ಪ್ರಿಯ ವೀಕ್ಷಕ ಬಂಧುಲೆ ತುಳುನಾಡು ಅವೆತ್ತು ಲೋಕಲ್ ಚಾನಲ್ ಮಿನ್ಕೊಂದಿಲ್ಲ ಐಟ್ ಮಲ್ಲ ಮಟ್ಟದ 30 ಬ್ರಾಂಚಿನ ಮಲ್ಲ ಚಾನಲ್ ಬಂದಾಗ ಎನ್ನ ಈ ತುಳುವ ಟಿವಿ ಈ ತುಳುವ ಟಿವಿದ ಉದ್ದೇಶದಾದ 30 ನಡಬ್ರಾಂಚಿನ ಕೋಲ ನೇಮ ಬಾಯಕೆ ತಮ್ಮಿಲ ಎಂಜಿನ ಇತ್ತನಲ್ಲ 30 ಇಲ್ಲಡೆ ಕುತಂತು ಮಲ್ಲ ಅವಕಾಶ ಪ್ರಿಯ ವೀಕ್ಷಕ ಬಂಧುಲೆ ಯಾನಿಗಳ ಗೋಸ್ವಾಮಿ ಯಾನಿಡೆ ಬೈದಿನ ಉದ್ದೇಶದಾದ ಈ ಇಲ್ಲದ ಪೊಂಜೋ ರತಿಯಕ್ಕ ಪುಗಾರ್ತದ ಸೋನಿ ಚಾನಲ್ದ ಲಿಟ್ಲ್ ಚಾಂಪ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಫೈನಲ್ ಪ್ರವೇಶ ಆತಲು ಅಲ್ಲ ಡ್ಯಾನ್ಸ್ದ ಪೂರ್ವ ತಯಾರಿ ಅಲ್ಪ ಆವೊಂದುಂಡು ಆತನೆಟ್ಟ ಮಗನ ಸಾಧನದ ಬಗ್ಗೆ ಒಂಚೂರು ಎಂಗಳು ಸಂದರ್ಶನ ಮಾಡ್ಬರಲ್ಲ ಇತ್ತೆ ಎಂಕನ ಕ್ಯಾಮರಾ ಸೀದಾ ಅಲ್ಲ ಅಮ್ಮ ನಡೆಗಿ ರತಿಯಕ್ಕ ಓ ರತಿಯಕ್ಕ ಅಯ್ಯ ಈ ಪೊಂಜು ಮಗಲ್ ಮೂಲ ವಲ್ಲ ಲೋಕಲ್ ಡ್ಯಾನ್ಸ್ ಮಲ್ಪನ ಬ್ಯಾಗ್ ಬುಗ್ಗಿಯಲ್ಲಿ ಮಾಡಿ ಬೋಂತುಡು ಇನಿ ವಲ್ಲ ಸೋನಿ ಚಾನಲ್ಡು ವಲ್ಲ ಮಗಲ್ ಬಿನಿ ಫಸ್ಟ್ ಬಿನಿ ಬತ್ತೋಲ್ಡ ಈ ಪೊಂಜೋಡ ಪಾತಿರ್ಲಕ್ಕನೆ ಇಜ್ಜಾನ್ ಓ ರತಿಯಕ್ಕ ರತಿಯಕ್ಕ ಹಲೋ ಅನ್ನ ನಂದು ಯಾನು ತುಳುವ ಟಿವಿ ಗೋಸ್ವಾಮಿ ಪಾತಿರ್ನು ಎಂಜ ನಾಯ್ತ ಮಿತ್ತು ಮರ ಪುರ್ತು ನಾಯ್ತ ಇಲ್ಲದಾರ ಕಾಲ್ಯ ಅವೆಂಚಿ ನಾಯ್ತ ಮಿತ್ತು ಮರ ಪುರ್ತು ನಾಯ್ತ ಇಲ್ಲದಾರ ಕಾಲ್ಯ ಅಪ್ಪನ್ ಓ ಗೆಲ್ಲು ಗಡ್ಪನಾಗನ ಇಲ್ಲದಾರ ಮಾರಾಟತ್ತೀರ ಸಾರಿ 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 ಯಾನ್ ಒಂಜಿ ಇಂಟರ್ವ್ಯೂ ಬೈತೆ ಅವೇ ನಿಂಗೆ ವಾಟ್ಸಪ್ ಪಾಡ್ಲಿ ಯಾನ್ ಬೊಕ್ಕ ಎಲ್ಲ ಟೆಲಿಕಾಸ್ಟ್ ಮಲ್ಪೆ ಅವ ಯಾನ್ ಬಿಸಿ ಇಲ್ಲ ಅವ ಓ ರತ್ಯಕ್ಕ ಹೊರ ಬಿದಾಯ ಮೇಲೆ హలో అమ్మీస్ మమ్మీ రతి పీకింగ్ ఓ ಅವು ಆಪುಚಮ್ಮ ದುಮ್ಮು ಸತ್ತನ ಭಕ್ತಿ ಸುಧಾರ್ ಪಡ್ಪಂದು ಕೈಟ್ ಪಾತು ಕೊರೊಂದಿತ್ತಾರೆ ನನ್ನ ಮಿತ್ತ ಅವು ಆಪುಚಿ ಓ ಎನ್ನ ಅಮ್ಮಿನ ಡ್ಯಾನ್ಸ್ ರೇಟ ಎನ್ನ ಅಮ್ಮಿನ ನನದ ಡ್ಯಾನ್ಸ್ ರೇಟ್ 50,000 ಬೊಕ್ಕ ಪೋದು ಬರ್ರೆ ಮರ್ಸಿಡೀಸ್ ಗಾರ್ದ ವ್ಯವಸ್ಥೆ ಮಲ್ಪಡು 5 ಸ್ಟಾರ್ ಹೋಟೆಲ್ದ ಬಿರಿಯಾನಿ ಬೊಕ್ಕ ಒಂಜಿ ಕ್ರೇಟ್ ಕಿನ್ಲೆ ಸೋಡಾ ಈತ ಪೂರ ವ್ಯವಸ್ಥೆ ಮಲ್ಪಾಡ ಎನ್ನ ಅಮ್ಮಿನ ಡ್ಯಾನ್ಸ್ ಬುಕ್ ಮಲ್ಪಲೆ ಈಚೆ ಡ್ಯಾನ್ ಬಿಸಿ ಉಲ್ಲೆ ದೀಪೆ ಓ ಗೋಸ್ವಾಮಿ ಈತಾನಿ ಬೆಜಾಲ್ಡ್ ಯಾಂದಲ್ಲ ಜಿಂಚನೆ ಪುರ್ಸೋತು ನಂಚೆ ಬತ್ತೀನಿ ಅಂದ ಅಕ್ಕದೂರಿ ಫಾಸ್ ಅದು ಯಾನು ಬಾಂಬೆಗೆ ಪಿದಾಡ್ ನಿಂಬೆ 3 ಗಂಟೆದ ಪ್ಲೇಟೆಡ್ 7 ಗಂಟೆದ 3 ಗಂಟೆದ ಪ್ಲೇಟೆಡ್ ಎಂಜಿನ ಗೋಲಿ ಬಜೆ ಬಾರ್ದಿನ ಪ್ಲೇಟಿ ಅವತ್ತಂಬೆ ಒಂದು ಪ್ಲೇಟ್ ಅವು ಪ್ಲೇಟ್ ಹತ್ತಿ ಫ್ಲೈಟ್ ಅವೇ ಅಂಚ ಬಾಂಬೆಡ್ದು ಕೋರಿಗಾಪುರ್ನ ಫೋನ್ ಯಾರನ ಫೋನ್ ಕೋರಿಗಾಪುರ್ ಬೇ ಡ್ಯಾನ್ಸ್ ಕಲ್ಪವನ ಡ್ಯಾನ್ಸ್ ಕಲ್ಪವನೆ ಕೋರಿಗಾಪುರ್ ಹತ್ತಿ ಓಕೆ ಕೋರಿಯೋಗ್ರಾಫರ್ ಇಂಗ್ಲಿಷ್ ಪೂರ ಬರ್ಪುನ ಮಾತ್ರ ಬಾತೇಳು ಅರ್ಧ ಬರ್ಪುನ ಬಾತೇರ ಇದಲ್ಲಿ ಇದೇ ಫ್ಲೈಟ್ 3 ಗಂಟೆ ಕದ ಅದ ಮಟ್ಟ ಇರ್ನ ಮಗನ ಸಾಧನದ ಬಗ್ಗೆ ಯಾನ್ ಕೆಲವು ಸಂದರ್ಶನ ಮಲ್ಪೆ ಯಾನ್ಕೆ ಎನ್ನ ಪ್ರಶ್ನೆಗೆ ಇರು ಉತ್ತರ ಕೊಡು ಎನ್ನ ಮುಪ್ಪಲ್ಲದ ಇಲ್ಲದ ಪೂರ ಯಾನು ಎನ್ನ ಲೈವ್ ತುಪ್ಪನ ಅವಕಾಶ ಮಾಡ್ತು ಕೊಡ್ತೆ ಯಾನ್ಕೆ ಎನ್ನ ಪ್ರಶ್ನೆಗೆ ಇರು ಉತ್ತರ ಕೊಡು ಅತ್ಯ ನಿನ್ನ ಮುಪ್ಪ ಇಲ್ಲದ ಚಾನೆಲ್ಗೆ ದಯಕ್ಕೆ ಸಂದರ್ಶನ ಅವೆಲ್ಲ ಮೂಲೊಂಜಿ ಮೈಕ ಕಟ್ಟು ಜೋರ್ ಬೊಬ್ಬೆ ಪಾಂಡ ಆ ಮುಪ್ಪ ಇಲ್ಲದ ಕ್ಲಿಕ್ ಏನು ಅಂಚಪುರ ಮನೋಜಿ ಅವ್ರು ರೆಕಾರ್ಡ್ ಅವನುಂಡು ಕೇನ್ ಅಕ್ಕ ಎನ್ನ ಸುರುತ ಪ್ರಶ್ನೆ ಇರ್ನ ಮಗಲು ಈ ಮಟ್ಟು ಬರೋಡಂದಾಂಡ ಅಲ್ಲ ಪಿರೌಡಿ ಇರುತ್ತೆ ಅಲ್ಲ ಪಿರೋಡ್ ಕಂಡಾಪಟೆ ಜನಂಬೆ ಯಂದುಂ ಪೋರೆಜಿ ಅಡೇಗೆ ಮಾತ ಪಿರಾಜಾರಿ ಹೆಚ್ಚಿನ ಬರ್ತಾರಿದ್ರ ಫಾತಿರ್ ಸೈಪರ್ ರಿಪೋರ್ಟ್ ಚಾನ ಎಂಚಿನ ಓ ಅಂಚತ್ ಬ್ಯಾಕ್ ಸಪೋರ್ಟ್ ಓ ಬ್ಯಾಕ್ ಸಪೋರ್ಟ್ ಸುರುಕಾದ ಎನ್ನ ನೆರೆ ಕರೆತಕ್ಲು ಆಯ್ಡ್ ಬಕ್ಕ ಊರ್ ದಕ್ಲು ಅವೆಡ್ಲ ಜಾಸ್ತಿ ಆದ ಯಾನ್ ಈ ಸಂದರ್ಭ ನೆನಪುನು ಉಲೈಡ್ ಮಂಚ ಹೊಡಿತೀನರೆ ಏರಿ ಮಂಚ ಹೊಡಿಯರಿ ಮಂಚ ಹೊಡಿತೀನ ದೈವಂಬೆ ಇದಾದ ಬೊಟ್ಟನಿ ಏನು ಹಲ್ಕಿ ನಾಯಿ ಅಂಚಪುರ ನಿರ್ವಚೌಲ್ ರೆಕಾರ್ಡ್ ಅವನುಂಡು ಮರಾಡ್ ನಿನ್ನ ಮುಪ್ಪ ಇಲ್ಲದ ಚಾನೆಲ್ ಅತ್ತ ಅಗ ಎನ್ನ ದುಮ್ಮದ ಪ್ರಶ್ನೆ ಇರ್ನ ಮಗಲ್ ಮಲ್ಲ ಡ್ಯಾನ್ಸರ್ ಈರಂಜಿ ಡ್ಯಾನ್ಸರ್ ನಮ್ಮ ಇರೇಗ್ದಾಲ ಡ್ಯಾನ್ಸ್ದ ಒಂಚೂರಲ್ಲ ಅನುಭವ ಉಂಡ ಉಮ್ಮೆಂಚಿನ ಪಾತಿರ್ನು ನಿಕ್ಕಿತೆಲ್ಲ ಡ್ಯಾನ್ಸ್ ಬಗ್ಗೆ ಗೊತ್ತುಚ್ಚ ನಮ್ಮ ಊರುಡು ಓಲಾಳಲ್ಲ ಮಾದ್ರಂಗೆ ಅಂಡ ಆ ದೊಂಪೊಡು ಸುರುಕು ಪೊಂಜೋಲೆ ಲಕ್ಕದ ನಲ್ಪುನಿ ಏರು ಯಾನತ ನಿಕ್ಕಿತೆಲ್ಲ ಡ್ಯಾನ್ಸ್ ಬಗ್ಗೆ ಗೊತ್ತುಚ್ಚ ತುಲಾ ಎಂಜಿನ ಕುಂಟ ಹಾಕುವಾರ ಅದು ಬೈ ತುಲಾ ತುಲಾ ಅಯ್ಯಂಜಿನ ಸೆಡ್ಡಿನಿ ಅವು ಗ್ರಿಪ್ಗೆ ಮೇ ಉಂದೆಂಜಿನ ನಕ್ಕುನು ಅವು ಉಪ್ಪಾಡು ಎರೆಗೆ ಕೊಡ ಪರೆ ಒಬ್ಬನೀರು ಅವು ಸ್ಟೆಪ್ ಇದು ಸಾವುದ ಸ್ಟೆಪ್ ಏ ಈ ಜೀವ ಮರ್ಲೆ ಇನ್ನು ಮಾಡ್ಬುನ ಒಟ್ಟಾಲ್ ಪರ
ಎಂಗಿನ ಈ ಜೋಬಾತ ನಡಪುನೆ ಬಂಗ ಒಡೆ ನಾಲ್ಪುನಿ ಸ್ಟೇಜ್ ಉಲಾಯ್ ನುರಿ ಬೋವು ಇರ್ ನಡಪುನಾಗ ಒಕ್ಕಡೆ ನಾಲ್ಪುನ ಪ್ರಾಯ ನೀರಿ ಇಂಚ ಮಾರ್ಲೇರ್ಲಕ ನಾಲ್ಪರತಿ ಇರೆ ಪ್ರಾಯ ತಂಡಿ ಒಂಜಿ ನಿಮಿಷ ನಿನ್ನ ಅವ್ಳು ಕ್ಯಾಮರಾ ಚಾಲು ಉಂಡ ಕ್ಯಾಮರಾ ಚಾಲುಂಡು ಪ್ರಾಯ ಸತ್ಯ ಮಲ್ನೆ ಎನ್ನ ಪ್ರಾಯ 32 ವರ್ಷಲ ಒಂತೆ ಚಿಲ್ಲರಿ ತಿಂಗೋಲು ಅವು ಚಿಲ್ಲರಿ ತಿಂಗೋಲು ಬಂಡೆ ಇತ್ತು ಒಂಜಿ 150 ತಿಂಗಳು ಐದಿರೆ ಡೈರೆಕ್ಟ್ 42 ವರ್ಷ ಅಂತ ಬಂತೋಲೆದಿ ಒಂಜಿ ಪ್ರಾಯಡಿನ ಮುಚ್ಚಿದಿ ಪುನ್ ಸೈಟ್ ವಾರಿಗೆ ಮಕ್ಕಂತೆ ಐದು ಮುದೈನ ಬಾಂಬೆಡ್ ಕೋರಿಗಪ್ಪುರ್ನ ಫೋನು ಹಲೋ ಎಂಚ ಅಮ್ಮಿ ಪ್ರಾಕ್ಟೀಸ್ ಮಲ್ತೊಂದಲ್ಲ दादा अम्मी डल्लुला तुका अम्मी फोन करो दादा अम्मी ताने डल्लुला कांडलक चापर्ते जना इंदा शौक मत प्रैक्टिस मल्प या पंडिना केने शौक मत इंदा यान पंडिलेक केने शौक मत प्रैक्टिस मत आव मत हेंग ಗೊತ್ತಿತ್ತು ಈ ಡ್ಯಾನ್ಸ್ ಫಸ್ಟ್ ಬರೋಡೆ ಈ ಡ್ಯಾನ್ಸ್ ಮಿನಿ ಫಸ್ಟ್ ಬೈಟ್ರೆ ಈ ಏನ ಇಲ್ಲ ಬರ್ಪಿನೇ ಬಡ್ಸಿ ಹಾ ಯಾನ್ 3 ಗಂಟೆ ದ ಪ್ಲೇಟ್ ಬರ್ಪದಿಲ್ಲ ಫೋನ್ ಇರ್ನ ಮಗನ ಬೆಚ್ಚೋಡಿ ಹೆಂಗಿದೆ ಪೇಡ್ಬಾರ್ ಸೈಬಾರಿ ಎಂಕ ಅವ ಅಭ್ಯಾಸ ಆತನ್ ಬೇ ನೇ ಇತ್ತಿ ಇರು ಮೂಲುಲ್ಲರ್ ಒಂಜಿ ವೇಳೆ ಇರ್ನ ಮಗಲು ಒಲ್ಲ ಇನಿ ಸೋನಿ ಚಾನಲ್ ಫಸ್ಟ್ ಬತ್ತೋಲ್ಡ ನನ್ನರ್ದು ಪಕ್ಕ ಇರು ಓಲುಪ್ಪಾರ್ ಬೆಂಗಳೂರು ಮಧ್ಯಾಹ್ನ ಚೆನ್ನೈ ರಾತ್ರಿಗೆ ಹೈದರಾಬಾದ್ ಅತಿಯ ಒಮ್ಮೆ ಈತ್ ಕಡೆ ಕೋರಿಯೇನೆ ಒರಾನ ಇಂಚ ಬೋಪೆಯ ಇವಡೆ ಬಾಬುನಿ ಏರಿಯವು ನಮ್ಮಲ್ಪ IPL ಮ್ಯಾಚ್ ಪೂರ ಬೆಟ್ ಬಾಡ್ನಿ ಬುಕ್ಕಿ ಭಾಸ್ಕರತಿ ಏನ ಕಣ್ಣದಾನೆ ಪುಡದಿಂದ ಏನ ಬರಿತೆ ಇಲ್ಲದನ ಆತ್ಲೆ ಇಂಕ ಗುರ್ತೈಚ ಇಡೀ ದಿನ ಬೆಟ್ಟಿಂಗ್ ಉಡುಪುನು ಎಂಕಲ್ ಇಲ್ಲದಲ್ಪ ನಾಯಿಲು ಉರುಡುಂಡಲ್ಲ ಐಕ್ಲ ಬೆಟ್ಟಿಂಗ್ ಪಾಡು ಹಾಯ್ ಒಡೆ ಮುಟ್ಟ ಡೇಂಜರ್ ಪಂಡ ಮೊನ್ನೆ ಏನ ಕಣ್ಣನೆಡ ಇರ್ನ ಬುಡದಿನ ಮೊಬೈಲ್ 50 ರೂಪಾಯಿ ರೀಚಾರ್ಜ್ ಆಪುಣಂದು 500 ರೂಪಾಯಿ ಬೆಟ್ಟಿಂಗ್ ಪಾಡ್ದಿನಿಯಾ ಒಂದು ರೀಚಾರ್ಜ್ ಆತನ ರೀಚಾರ್ಜ್ ಆತಂಡು ಖಾಲಿ 2 ಸೆಕೆಂಡ್ ಈ ಏರ್ ಮಲ್ದಿನಿ ಒಮ್ಮೆನೆ ಇಂಚಿ 50 ರೂಪಾಯಿ ರೀಚಾರ್ಜ್ ಮಲ್ತೀನಿ ಅಂಚಿ 500 ರೂಪಾಯಿನ ಕಣ್ಣೆರಡ ವಸೂಲ್ ಮಲ್ತಬಹುದು ಇನ್ನೊಂದು ಮೂಜಿಲ ಬೋಂಡ ಇವು ಸರಿ ತೂತರ ಮಾರ ಯಾನ್ ಬನ್ನ ಒಂಜಿ ಬೋದತ್ತು ಕುರಾಟ್ಲ ಬೋಂಡ ಅಣ್ಣ ಒಂದು 7 ಗಂಟೆ ದೆಪ್ಪು ಇವರಿಗೆ ಏನ ದೆಪ್ಪು ನೀನ ಪುನಃ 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 ಹತ್ತು ಮಾರೆ ಮೂಜಿ ವಿಕೆಟ್ಲ ಫೋನ್ಗೆ ಬಣ್ಣಗ ಒಂಜಿ ಬೋದಿತ್ತೀನಿ ಕುಡ್ರಡ್ಲ ಅಲಕ್ಕ ಫೋನ್ ಅಂತಿ ಆಯ್ ಮಾಲಿಂಗಿ ರಗಡಿಗೆತ್ತಿ ಏರ್ ಮಾಲಿಂಗಿ ಐದು ಬೌಲರಿ ಶ್ರೀಲಂಕಾ ಬ್ಯಾಟಿಂಗ್ ಇಂದಯ್ಯ ಖಾಲಿ ಬೆಟ್ಟಿಂಗ್ ಇಡಲ್ಲದ ಅತ್ಯಂಕ ಏರ್ಪೋರ್ಟ್ ಹೋರೆ ಟ್ಯಾಕ್ಸಿ ಬುಕ್ ಬಲ್ದನ ಅಕ್ಕ ಅಡೆ ಸೀದೊಡು 500 ರೂಪಾಯಿ ತಾಕಾಗನ ಯಾನ್ ಇಲ್ಲರ್ದೆ ಏರ್ಪೋರ್ಟ್ ಪೋನ ಮುಟ್ಟ ನಡು ಟೊಲ್ಲ ಇರ್ ಗಾಡಿ ಉಂತವರಂದ ಉಂದುಂತವನು ಯಾನ್ ಇಲ್ಲರ್ದೆ ಪಿದಾಟಕ್ಕೊಂದು ಮಲ್ತದೆ ಪಿದಾಡ್ದೆ ಈ ನೆಕ್ಕಲ ಆತ್ಮಂಗೋ ಬೇಟ ಮಾಡಿ ಸಾಯೋಡ ಮನೆಗೆ ಬೊಕ್ಕರ್ಲತ್ತ ಸಾಯ್ತು ಹೋದ್ನೆ ಇಂದಯ್ಯ ನಿನ್ನ ಟಿವಿ ಚಾನೆಲ್ ಓಲಕ್ ಪ್ರೋಗ್ರಾಮ್ ಕಮ್ಮಿ ತಿಂಡ ಆಯನ್ ಕುಲ್ಲದ ಇಂಟರ್ವ್ಯೂ ಮಲ್ಪು ಆಯ್ಡ ಮಸ್ತ್ ವಿಷಯಲುಲ್ಲ ಏಡ ಆಡ ಆಡಿನ ಕರ್ಮದನ ಮಸ್ತ್ ವಿಷಯ ಯಾನೋರ ಪ್ರೋಗ್ರಾಮ್ ದಾಂತೆಪ್ಪನ ಕಾಲಿ ಪನ ಮೇನೋರ ಕುಲ್ಲದು ಟಿವಿ ಇಂಟರ್ವ್ಯೂ ಮಲ್ತೀನಿ ಜನಕ್ಲೆ ಬಾರಿ ಬಂಡೆಪ್ಪ ಬೆಟ್ಟಿಂಗ್ ದ ಬಗ್ಗೆ ಬೆಟ್ಟಿಂಗ್ ಬಂಡ ಅಂಚೋ ಬೆಟ್ಟಿಂಗ್ ಬಂಡ ಇಂಚ ಬಂಡಿ ಯಾನ್ ಬಾಡಿ ಕಡೆಕ್ ಬಂಡೆ ನಿನ್ನ ಸೈಡ್ ಹಿಡಿದು ವೀಕ್ಷಕ ಬಂದುಲೆ ದಾದ ಬನ್ ಬಗೆಂಡೆ ಮೇ ಸೈತು ಬತ್ನಿ ದಾದ ಬಂಡೆ ಒಂದು ಚಾನಲ್ ಒಂಜಿ ತಿಂಗಳು ತುಂಬ ಬಂದ ಆಪುನೊಂದು 10 ವಯಸ್ಸೇಡಿ ಎತ್ಲ ಕಟ್ಟುವೇನೊಂದು ಕೂಡ ತಿರ್ತು ಮೊಬೈಲ್ ನಂಬರ್ ಬಾಡ್ನಿ ಯಾನ್ ಬಿಸಿ ಇದ್ನೆ ಚಾನಲ್ ಗುಲ್ಲಾದಿನ್ ಗೊತ್ತುಂಡೆ ಏನ ಬಿಜೆಪಿ ನೀ ಮಲ್ಲ ಲಾಟ್ ಬೋಟು ತಗಲ್ ಬಾಜಿಯೇ ಎತ್ ಮಲ್ಲ ತಗಲ್ ಬಾಜಿ ಗೊತ್ತುಂಡೆ ಮೊನ್ನೆ ಒಂಜಿ ತಿಂಗಳು ತುಂಬು ಯಾನ ಬೇಗ ಮಧ್ಯಾಹ್ನ ಫೋನ್ ಮಲ್ತೆ ಓಲ್ಲ ಬೇಕೆಂಡೆ ಯಾನ್ ಬಿಸಿ ಇಲ್ಲ ಯಾನ್ ನಮ್ಮ ಬ್ಯಾಡ್ಮಿಂಟನ್ ಪ್ಲೇಯರ್ PV ಸಿಂಧುಗೂ ತೆಂಡೂಲ್ಕರ್ ಎತ್ಕೊಡ್ತೇನೆ BMW ಕಾರ್ದು ಲಡ್ಕುಲ್ದು ಅಲ್ಲ ಇಂಟರ್ವ್ಯೂಗೆ ಎತ್ತೊಂದುಲ್ಲ ಯಾಮಂಡೆ ಮಲ್ಲಜ್ಜಿ ಪಿರಬನ್ನ ಟಿಕೆಟ್ ಯಾನ್ ಗೆಪ್ಪು ಮೂಜಿಕಷ್ಟೇ ನಮ್ಮ ಲೋಕಲ್ ಬಸ್ ಅಡಿ ಏನಾದ್ರು 2 ಸೀಟ್ ತುಂಬುಡುಕುದೊಂದು ಬನ್ಪಿನಿ ಯಾನ್ PV ಸಿಂಧು ನೊಟ್ಟು ಕಾರ್ ಅಡುಕುದೊಂದು ಹೋಂದುಲ್ಲ ಮಲ್ಲ ಲಾಟ್ ಬೋಟಿಯೇ ಅನ ದಗಲ್ ಬಾಜಿ ಕೂಡ ಗೊತ್ತುಂಡೆ ಓಡತ್ತು ಮೊರನಿ ಯಾನ್ ಇಲ್ಲ ಪೋನ ರಾತ್ರಿ 3 ಗಂಟೆ ಆತನ್ 3 ಗಂಟೆ ರಜು ನಂಜಿ ಚಾನಲ್ ಚಾಲ್ ಮಲ್ತು ತೂಯಾನ್ ತೂನಗೈ ನಾಲ್ಪುನು ಉಮ್ಮಿ ನಡು ನೀಡು ತೊಂದಿ ಅಂಚಿಂಚಿಡು ಪುರ ನೀರು ಪುರಾಟ ಒಂದು ಮರತ ಗೆಲ್ಲು ಪುರ ಅಂಚಿಂಚಿ ರಾ ಒಂದು ನಡು ನೀರು ತೊಂದು ಕಲ್ಕೊಂದುಲ್ಲಿ ವೀಕ್ಷಕ ಬಂದುಲೆ ಇನಿ ರಾಜಸ್ಥಾನದ ಬಾರಿ ಮಲ್ಲ ಬರ್ಸ ಏನ ಜೀವದ ಹಂಗನ್ಲ ಬುರ್ದಿ ಯಾನಿಗಲೆ ನ್ಯೂಸ್ ಕಂಡ್ರೆ ರಾಜಸ್ಥಾನ ಮುಟ್ಟ ಬೋತೇನ್ ಎಂಕ ಮಸ್ತ್ ಖುಷಿಯಾನ್
ಒಂಜಿ 30 ಇಲ್ಲದ ಚಾನಲ್ ದಾಂಡಲ್ಲ ನಂಗೆ ಪೂರ ನ್ಯೂಸ್ ಕಂಡ್ರೆ ರಾಜಸ್ಥಾನ ಮುಟ್ಟ ಬೋತೇತ ಒಂಚೂರು ಮುಟ್ಟ ಬೋತೋಕಂತ ಟಿವಿದ ಮುಟ್ಟ ಬೋ ತುಪ್ಪೆ ತುಪ್ಪಿಂದಾದ ಉಮ್ಮೆನ ಪಿರೌಡು ನಮ್ಮನ್ನ ಬರೀತಿಲ್ಲದ ನಾಯ್ಕೇರು ಎಲ್ಲಿಯ ಬೈರಸ್ತು ತೊಂತಾರೆಡ್ ಜತ್ತೊಂದುಲ್ಲ ಉಮ್ಮೆ ಮೂಜಿಗಾಸ್ತೆ ತಾರೆಡ್ ಜಪ್ಪನ ನಾಯ್ಕೇರನ್ನ ಕಂಡೋಗ ಸುತ್ತ ದಂಡೆ ಕಟ್ಟಿದ್ದು ಜೋಕುಳ್ಳ ಬರೋ ನೀರು ದೇಪ ಅವನು ಮರದ ಗೆಲ್ಲು ಪುಲ ಪೊಲ್ತು ದಂಚಿಂಚಿ ದಕ್ಕ ಅವನು ಕೂಡ ಮನ್ಪಿನ ರಾಜಸ್ಥಾನ ನೋಡ್ರಲ್ಲೇ ಅವನುಲ್ಲೇ ಮೂಲೇ ಆಗಾಗ ಅವು ಪೂರ ಕೌಂಟ್ ಆಪ್ಜಿ ಎನ್ನ ದುಮ್ಮದ ಪ್ರಶ್ನೆ ಅಕ್ಕ ಇದು ವಿಷಯ ಬರ್ಕ ಅಕ್ಕ ಇರ್ನ ಮಗಲ್ ಮಲ್ಲ ಡ್ಯಾನ್ಸರ್ ಈರೊಂಜಿ ಡ್ಯಾನ್ಸರ್ ನಮ್ಮ ವೇದಿಕೆ ಎರನ್ನ ಒಂಜಿ ಡ್ಯಾನ್ಸರ್ ನಗುಲ್ ಕೈಕೋರ್ನ ಇರೆ ರಪ್ಪ ಬೋದು ವೇದಿಕೆ ಬೋದು ಮರ್ಯಾದೆ ಓರ್ದಿನ ಅನುಭವ ಉಂಡ ಅರೆಗುಪ್ಪನ್ ಆಂಡ ಎಂಕುಂಡು ದೇಪನ ಅಮ್ಮಿನ ಡ್ಯಾನ್ಸ್ ತೋರ ಯಾನ್ಲ ಮಗಲೊಟ್ಟು ಬೆತೆ ಬೆತೆ ಕಡೆ ಹೋಗಿತ್ತೆ ಒಂಜಿ ಕಡೆ ರಾರಾ ಡ್ಯಾನ್ಸ್ ಮಲ್ಪುಣ ಒಂಜಿ ಪೊಣ್ಣು ಬೋಯ್ಜಿ ಆಯುಜಕ್ಕರ್ ಬಂಡೇರು ಏರ್ಲೆ ಬತ್ತ ನಲ್ಪುಂಡ ನಲ್ಪುಲೇನು ಈ ಪುಡ್ಜೋ ಕೈತೇರು ತೊಂದ್ಕೊಂಡತ್ತ ಈ ಪುಡ್ಜನ ರಾರಾ ಡ್ಯಾನ್ಸ್ ಶುರುವಾಂಡು ದಾಲ ನಾಲ್ ತಿಂಡು ಜೆತ್ತು ಬಿರೆಂಡು ಪೋಪೆ ಅಂದು ಕಡೆಯಕ್ಕೆ ಮಂತ್ರವಾದಿ ಪಾಡ್ದಿನಾರು ಬತ್ತು ಬಂಡೇರು ಮಂಡೋಲೋಡು ಬತ್ತು ಕುಲ್ಲೋಡು ಈ ಪೊಡ್ಜೋ ಬತ್ತು ಒಡಿ ಮಂಡೋಲೋಡು ಕುಲ್ಲು ಇಲ್ಲಡು ಟಾಯ್ಲೆಟ್ ಕುಲ್ರೆ ಬಂಗಾಪುಣಂದೇ ಇಂಗ್ಲೀಷ್ ಕೊಮ್ಮಡಕ ಅಂತ ಕುಲ್ಲಾದ ಬೊಕ್ಕ ದಾದ ಅಲ್ಪುನು ಮಂಡಲದ ಮಣ್ಣು ಒಂಚೂರು ಎತ್ತಿಯೇ ತಿನ್ಬ ಹಲೋ ಅಂದ ಇನಿ 10% ಎಂಕುಲ್ ಕಕ್ಕುವ ನಿಗುಲ್ ತಿನ್ಲಿ ಎಲ್ಲ ಇರುವ ಹೆಸರು ನಿಗುಲ್ ಕಕ್ಕಲೆ ಎಂಕುಲ್ ತಿನ್ಪ ಉಂಬೆಲ್ಲ ಕಿತ್ತಿನಕ್ಲೆ ಉಂದೆ ಹಣೆ ಬರೆಯ ಸಿರುಕಿ ಏರೇರ್ ಕಕ್ಕಿನೆ ನೀ ಏರೇರ್ ತಿಂತೀನಿ ಅಲಕ್ಕ ಪೋಯ್ ಬಕ್ಕ ಉಮ್ಮೆನೆ ಕಕ್ಕು ನುಮ್ಮೆನೆ ತಿಂತೀನಿ ಅವು ಬೆಟ್ಟಿಂಗ್ ದ ಬೋರ್ಡ್ ವರ್ಡ್ ಪೊಲೀಸ್ ತಗಲೆ ಗೊತ್ತಾರವಲ್ಲ ತಂಚ ಅಂಚಪುರ ಬೆಟ್ಟು ಮಾಡ್ರೆ ಬಲ್ಲಿ ಮಾರೆ ಬೆಟ್ಟು ಬಾರ್ದು ಬೊಕ್ಕ ಅಲಕ್ಕ ಲಾಸ್ ಆಯ್ತು 4 ದಿನ ಬಿಟ್ಟು ಕಕ್ಕೆಳ್ರಾಯ್ ಬೊಕ್ಕನೆ ಗೊತ್ತಾದ ಈ ಓಲಾ ಬಲ್ಲದೆತ್ತ ನಾನು ನೀಗೊಂದು ಎಲ್ಲೇ ಕಥ ಮನ್ಪೆ ನಿನ್ಲಕ್ಕನೆ ಹೆಂಗಲ್ಲ ಅಲ್ಪ ಒಂಜಿ ಗಣೇಶನ್ನೇ ಬಂದತ್ತೀರು ಬೆಟ್ಟು ಪಾರ್ದು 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 ಅಲಕ್ಕ ಲಾಸ್ ಆದ ಕಡೆಕಾರ ಜೀವದೆತ್ತೊಂಡೇರು ಆಂಡಾರ್ನ ಮಗಲ್ ಎರರ್ನ ಇಲ್ಲಡು ಚಾಕಿರಿ ಮಲ್ತದು ಬಾಜಂದಿಕ್ಕದು ಈ ಸರ್ತಿದ SLC ಪರೀಕ್ಷೆ 85% ಮಾರ್ಕ್ ಎತ್ತದು ಫಸ್ಟ್ ಕ್ಲಾಸ್ ಪಾಸ್ ಗೊತ್ತುಂಡ ಅಡೇ ಗೊಂಜಿ ಸೀದೋಡು 500 ರೂಪಾಯಿ ತಾಗಾಕನ ಯಾನ ಅರ್ನ ಮಗಲಿ 85%ಗೆ ತೊಂದಿ ನೀನು ಐಟ್ಲೆ ಬೆಟ್ಟು ಮಾಡೋದು ಬೆಟ್ಟು ಮಾಡ್ರೆ ಬಲ್ಲಿ ಮಾರ ಬೆಟ್ಟು ಮಾಡ್ರೆ ಬಲ್ಲಿ ಮಾರ ಬೆಟ್ಟು ಮಾಡ್ರೆ ಬಲ್ಲಿ ಅಂಚೆ ಎದಾಲ ಬೆಟ್ಟು ನಮ್ಮಕ್ಕೆ ತಿಕ್ಕರೆ ನಮ್ಮ ಕೈಟಿನ ಕಪ್ಪುದ ಮಜ ಉಂಡು ಮನೆಗೆ ಹೆಂಗೆ ರಪ್ಪ ನೆನಪಂಡ್ ಎನ್ನ ಜನರಲ್ ನಾಲೆಜ್ ಪ್ರಕಾರ ಯಾನ್ ತೂತಿನ ಪ್ರಕಾರ ನಿನ್ನ ಸೊಂಟೊಡೊಂಜಿ ಕಪ್ಪುದ ಮಚ್ಚ ಉಂಟು ಯಾನ್ ತೂತ ಕಪ್ಪುದ ಮಚ್ಚ ಉಂಡು ಎನ್ನ ಜೀವದ ಹೆಂಗೊತ್ತು ಯಾನ್ ಇಜ್ಜಿನ ದೊಡ್ಡ ಸೀದೊಡ್ 100 ರೂಪಾಯಿ ತಾಗಾಗ ಕಪ್ಪುದ ಮಚ್ಚ ಉಂಡು ನಿನ್ನ ಬೆಟ್ಟಿಂಗ್ ದ ಚಾಟೋನು ಇದ್ದೆ ಅಂತ ಇರ್ಬೇಕು ನೀಗ ಪಂಡ ಅಯ್ಯೋ ఆయన సావాసానికి బొచ్చి మరి ఇల్ మనకి ఇల్లే ఇర్తే మూజి గంటద ప్లేట్ ఓపెన్ ఆర్త ఈ ఫలే ఒకటది నిన్న బ్యాటింగ్ ద ಚಾಟ ಉಂಡ ಓಲ ಮೀಯನಗ ಸಾಬೂನ್ ಪಾಡ್ನೆ ಜಾಸ್ತಿ ಆದ್ 100 ಜಾರ್ ಒಂದು ಚೂರು ತಿರ್ತು ಹೋತನ ಅಯ್ಯೋ ಬೊಚ್ಚಿ ಮಾರಯ್ಯ ಇರ್ మనకి ఇల్లే ఇర్ మూజి గంటద ప్లేట్ ఓపెన్ ఇర్ ఫలే ಉಂಡ ಮೋಸ್ಟ್ಲಿ ಸಾಬೂನ್ ಪಾಡ್ನೆ ಜಾಸ್ತಿ ಆದ್ 100 ಜಾರ್ ಒಂದು ಸೀದಾ ನೆಲಟ್ ಹೋತನ ಕರು ಧರ್ಮ ನುಂದು ಬೋಜ ಐಕೆ ಬನ್ನು ಬೆಟ್ಟು ಪುರ ಮಾಡ್ರೆ ಬಲ್ಲಿಂದು ಅನಾನಲ್ ಬತ್ತಾಣದ ಬೆಟ್ಟು ಪುರ ಮಾಡರ್ಜಿ ಧರ್ಮ ದೊಡ್ಡ ಬೋಜ ಓಮರೇ ಲೈಫ್ ಉಡು ಹೊರಗೆಂದಿನ ಈತ್ ಮಾಡ್ತಾರೆ ಬಲ್ಲಿ ಪೋ ಐಕೆ ಬಂದ್ನು ಧರ್ಮ ಬೋಜ ಅದೇ ಗೆಂದಿನ ರಪ್ಪ ಕೊಡ್ತೈತ ಕಾಸು ಪದಂ ಪೋ ಅನಾನಲ್ ಜಿದ್ದೆ ಬಾಂಬೆ ಕರ್ದಂತೆ ಇರ್ತದೆ ಮಂಡ್ಯ ಕೈದು ಇದು ಕುದೊಂದು నీకేం పొడిచి పండే కేండనా దాదాండి ఆయన నూదు పోండే ఇంచిడి ఎన్న ಒಂಜಿ 1000 ರೂಪಾಯಿ పోండే దాయ్ ఆయన ನಾನು ಒಂಜಿ ದಿನ ಚಡ್ಡಿಡು ಅಂತ ಬಂದು ಎಂಟ ಒಂಜಿ 1000 ರೂಪಾಯಿ ಬೆಟ್ಟು ಬಾರ್ದೆ ನಮ್ಮ ಬರಿತಲದ ನಾಯ್ಕೇರಿ ಎಲ್ಲ ಬೈರಸ್ತು ತೊಂದು ತಾರೆಡ್ ಜಪ್ಪುನ ಇಡೀ ಊರು ತೋಜದತ್ತ ಆನೆ ಬಂದ್ಯಾನ್ ನೀನು ಒಂಜತ್ತೊಂದಿನ ಚಡ್ಡಿಡು ಅಂತ ಇಡೀ ಊರು ತೋಜವೆ ಅಕ್ಕ ಎನ್ನ ಜನರಲ್ ನಾಲೆಜ್ ಪ್ರಕಾರ ಬಂದ್ಪಿನಿ ಇರ್ದ ಕಾರ್ದ ಗಂಟುಡೊಂಜಿ ಮಚ್ಚ ಉಂಡ ದಾದ ಪಂಡ ಮೂಜಿ ಕಾಸಯ ಆಯ ಪೂರ ತೆತ್ತು ಸಲ್ಮಾನ್ ಖಾನ್ ಲೆಕ್ಕ ಉಂತೇ ಬಂದು ಯಾನ್ ಪೂರ ತೆತ್ತು ಉಂತಾರೆ ಯಾನ್ ನನ್ನ ಸನ್ನಿಲಿಯೋನ ಇಂದಯ್ಯ ಬೆಟ್ಟಿಂಗ್ ಆತ್ಮಾತ ಕಾಸು ಮಲ್ಪತ ಆ ಕಾಸು ನೀಕೊಂಚೂರು ಪಾಪದಕ್ಲೆ ಕೊಡ್ದು ಸಮಾಜ ಸೇವೆ ಮಲ್ಪರ ಅಪ್ಪಜ ನೀಕ ಸಮಾಜ ಸೇವೆ ಮಲ್ಪರ ಅಪ್ಪಜ ಏನು ಮಾಡ್ತೀರಿ ಏನು ಸಮಾಜ ಸೇವೆ ಮಲ್ಪರದೆ ಎನ್ನ ಏತ್ ಟೆನ್ಷನ್ ಉಂಟು ಎನ್ನ ಫ್ಯಾಮಿಲಿ ಏತ್ ಪ್ರಾಬ್ಲಮ್ ಉಂಟು ಗೊತ್ತಿಲ್ಲ ಎನ್ನ ಮಾಮುಗವಲು ಕ್ಯಾನ್ಸರ್ ಆಧಾರ ಒರ್ಪೋಡ್ಡ 35,000 ಮೂಜಿ ಇಂಜೆಕ್ಷನ್ ಕೊಡು ತಿಂಗೋಲು ಗೊತ್ತುಂಡೆ ಏನು ಕೊಡ್ಬೇರಿ ಕಾಸು ಬರ
ಎನ್ನ ಕಸಿನವರಿ ಬೈಕ್ ಇಡ್ಬಾರ್ದು ಮಂಡೆ ಎದುರಿತ್ತಿನ ಪಿರ ಬೋತುಂಡು ಅವನ್ ಎದುರುಕೊಂಡ 30,000 ಖರ್ಚುಂಡು ಬಂತೀರಿ ಡಾಕ್ಟ್ರು ಏರು ಕೊರ್ಬೇರೆ ಕಾಸು ಅಗಲಿ ಕೊರು ಮುಗಲಿ ಕೊರು ಬಂದು ಬರುತ್ತೆ ಎನ್ನ ಮೆಕ್ಕಿಯವರಿ ಬೈಕ್ ಇಡ್ಬಾರ್ದು ನಟದ ಎಲ್ಲೂ ತುಂಡಾದು ಜಾಯಿಂಟ್ ಮಾಲ್ಪೊಟ್ಟ 3,000 ರೂಪಾಯಿದ 30 ಸ್ಕ್ರೂ ಬೋರ್ಡ್ ಅಂತೀರಿ ಏರು ಕೊರ್ಬೇರಿ ಅಗಲಿ ಕೊರು ಮುಗಲಿ ಕೊರು ಬಂದು ಬರುತ್ತೆ ಮರಲ್ಲ ಕಾಟಿರ್ರಿ ಬಡಿ ಸರಿ ನಿಲ್ಗಿರಿ ಅತ್ತ ಅಗಲೆಗೆ 10 ವಯಸ್ಸ ಗೊರ್ಪುಜಿಗೆ ಬೊಕ್ಕ ನಿಗಲೆ ಕೊರ್ಪೇನ ಆಯ್ ಪಣ್ಣಗದಾಲ ಇಡೀ ಸಂಸಾರ ತೂಪೆಂದಿನಿ బోంబెడుదు కోరికప్పున్న ఫోన్ ఆయన 10 తొల్లులెంచి వాడాయి హలో ఏంచి అమ్మి ప్రాక్టీస్ మల్తొందులలా ఎత్తు అమ్మిన ఏల్ నంబరా తుక అమ్మి ఫోన్ కొరు దాదద అమ్మి షోక్ మల్త ಪ್ರಾಕ್ಟೀಸ್ ಮಲ್ಪುದೆ ಈ ಕಂಟಿನ್ಯೂ ಪ್ರಾಕ್ಟೀಸ್ ಮಲ್ಪೊಡೆ ಯಾ ಪಂಡಿನ ಕೇನ ಈ ಡ್ಯಾನ್ಸ್ ಫಸ್ಟ್ ಬರೋಡೆ ಈ ಒಂಜು ವೇಳೆ ಡ್ಯಾನ್ಸ್ ಮಿನಿ ಫಸ್ಟ್ ಬೈಜಡ ಈ ಎನ್ನ ಮಗಲೇ ಹಾ 3 ಗಂಟೆದ ಪ್ಲೇಟ್ ಇಟ್ಟು ಬರ್ಪದಿಲ್ಲ ಫೋನ್ ನೇವೈ ಅತ್ತ ಆತಿಲ್ಲೆ ಪೊಣ್ಣಗ ಈ ನಮನೆ ಬೊಬ್ಬೆ ಬಾಡೋರತ್ತೆ ಮಂಡೆ ಸರಿಜೇರಿಗೆ ಇಂದಯ್ಯ ಬೊಬ್ಬೆ ಪಾಜಿದ ಕಂಬ್ಳೋಡ್ಲ ಏರ್ಲು ಬಲ್ಪು ಸಂಬೆ ನಿಂಕು ಒಂಜೆ ಆಸೆ ಎನ್ನ ಮಗಲ ಡ್ಯಾನ್ಸ್ ಇಟ್ಟು ಫಸ್ಟ್ ಬರೋಡೆ ಬಂದು ಫಸ್ಟ್ ಬರೋದು ಇರೇ ಮಾತ್ರ ಎಂಕಲೆಗಳ ಆಸೆ ಉಂಟು ಆಂಡ ಒಂಜಿ ಅವಳು ಖಾಲಿ ಜಜ್ಜಸ್ತಗಲ ಮಾರ್ಕತ್ ಜನಕಲ್ನ ಓಟ್ ಬೋಡು ಇರ್ನ ಮಗಲ್ ಫಸ್ಟ್ ಬರೋಡು ಅಂಡ ಈರ್ ಜನಕಲ್ದ ಓಟ್ ಕೇನು ಐತ ಮಿತ್ತ ಇರ್ನ ಮಗಲ್ ವಿನ್ನಾಪು ಈರ್ ಜನಕಲ್ದ ಎಂಚ ಓಟ್ ಕೇನು ಈನಬೆ ಕೋಲದವಳು ಗಂಧಗೆ ತಿಂದ್ರು ರೋಬಿನ ಎನ್ನ ಸರ್ವಧರ್ಮದ ಮಾತ ಕಲಾಭಿಮಾನಿಲೆಗ್ ಎನ್ನ ಸೊಲ್ಮೆಲು ಈ ತೊಂಜಿ ಪೊರ್ಲುದ ಪಾಡೊಂಜಿ ಓಟ್ ಕೆಂಡ್ರೆ ಸುರುಮಲ್ತಾರಣ ಒಂಜಿ 5 ಓಟ್ ಎಕ್ಸ್ಟ್ರಾ ಪೂರು ಎನ್ನ ಅಮ್ಮಿ ಎನ್ನ ಬಾಲೆತ್ ನಿಕ್ಲಿನ ಬಾಲೆ ಪಂದ್ ಎನ್ನದು ನಿಕಲ್ನ ಮಟ್ಟೆಳ್ಳು ಪಾಡ್ದು ಅಲ್ಲಿಗೆ ಆಶೀರ್ವಾದ ಮಲ್ಪಡು ಈ ತೊಂಜಿ ಮಲ್ಲ ಪಾತರಿರ್ನ ಬಾಯ್ಡು ಬತ್ತಂಡ ಒಂಜಿ 500 ಓಟ್ ಎಕ್ಸ್ಟ್ರಾ ಪೂರು ನಡಿ ಗ್ಯಾರಂಟಿ ಎನ್ನ ಅಮ್ಮ ಈ ಮಟ್ಟಕ್ಕೆ ಬರೇ ಕಾರಣ ಎನ್ನ ಪಪ್ಪ ಎನ್ನ ಅಮ್ಮ ಅವೆಡ್ಲ ಜಾಸ್ತಿ ಆದ ಯಾನ್ ಈ ಸಂದೊಡ್ಡ ನೆನಪುನು ಉಲೈಡ್ ಮಂಚ ಹೊಡಿತೀನರೆ ಉಲೈಡೇರಿಯ ಮಂಚ ಹೊಡು ಅಗಲ ಅಜ್ಜಿಯರ್ ಜೇದಿನವಳು ಏ ಮಂಚ ಹೊಡಿತಾನೆ ದಯವಂಬೆ ಬೊಚ್ಚಂದಿನ ನಡ್ಸಿ ನಿಕುಲ್ ಮಾತೆರ್ಲೆ ಎನ್ನ ಅಮ್ಮಿಗೆ ಓಟ್ ಪಾಡ್ದು ಗೆಂದಾದ ಕೊರಡು ಆಶೀರ್ವಾದ ಮಲ್ಪಡು ಜೈ ತುಳುನಾಡು ಈ ತೊಂಜಿ ವಿನಮ್ರತೆಡು ಓಟು ಕೇಂದ್ರಂದಾಂಡ ಜನ ಕುಲ್ಪುರ ಸೇರ್ದು ಓಟು ಕುಡ್ದು ಪಾಡುವಿರಂಚಿ ಎಲ್ಲ ಅನೌನ್ಸ್ಮೆಂಟ್ ಹಾಕೊಂಡು ಈ ಸರ್ತಿದ ಡ್ಯಾನ್ಸ್ ಕಾಂಪಿಟೇಷನ್ ವಿನ್ನರ್ ನಮ್ಮಮ್ಮಿ ಆದಾಗ ಪುರಾ ಚಾನಲ್ ತಗೊಲ್ಲ ಇರ್ನೇ ಎದುರು ಮೈಕದಿದ್ದು ಬಂದ್ಪೇರಿ ಈ ವಿನ್ನ ಏನಾಯ್ತು ರಡ್ಡು ಬಾತರ ಪನ್ನಡು ಅದಕ್ಕೆ ಈರಿ First of all, I thank all community variety people. Ammi is not my daughter. Ammi is public daughter. I thank my mom, dad, and Ulaid Beddedithina God. You all support my Ammi. Jai Tulunadu. ವಿನ್ನ ಅವ್ರದ್ದು ಕರೆಕ್ಟ್ ಸ್ಪಷ್ಟ ತುಳು ಬಾತೆರು ನಿಂತಿರತ್ತೆ ವಿನ್ನ ಕೂಡ್ಲಿರ್ನ ನಾಲ್ಕು ವಾತಾಕಣೆ ಕೂಡ ಆಲ್ ವೆರೈಟಿ ಪೀಪಲ್ ಬಂದು ಬರುತ್ತೆ ಇನ್ನು ಹೋಟೆಲ್ದ ಮೆನು ಕಾರ್ಡ್ ಓದನೆ ಉಲ್ಲ ಏನೇನು ಪಿನಿ ಒಲ್ಲ ಅಮ್ಮಿನ ಅಮ್ಮೇರೆ ಗೊತ್ತಾನ ಮೂಕು ಮುಸುನ್ ತರ್ತು ಬಾಡಿಯರು ಕುಡಿ ನಾನು ಪಿನಿ ಅಮ್ಮಿ ಇಸ್ ನಾಟ್ ಮೈ ಡಾಟರ್ ಪಬ್ಲಿಕ್ ಡಾಟರ್ ಬಂದು ಬರತ್ತೆ ಇನ್ನು ಅಮ್ಮಿನ ಅಮ್ಮೇರಿಗೆ ಡೌಟ್ ಬರ್ಬೇಕು ಮಲ್ತು ಮಾಡಿ ಬರತ್ತೆ ಕೂಡ ಕಡೆಕಿನ ಬನ್ನಿ ಉಲಾಯ್ಡಿ ಮಂಚ ಹೊಡಿತಿನ ದೈವನು ಬೆಡ್ಡಿಡ್ತಿನ ಗೋಡ ಬಂದು ಬರತ್ತೆ ನಿಗಲ ದೈವ ಏನು ಆಸ್ಪತ್ರೆ ರೆಡಿ ಮಾಡತ್ರಿ ಯಾನ್ ಏತ್ ಬಿಸಿ ಇಲ್ಲ ತಿಳಿ 30 ಇಲ್ಲ ನಾನು ಬಿಸಿ ಇಲ್ಲ ತಿಳಿ ವಾಟರ್ ಲೌಡ್ ಸ್ಪೀಕರ್ ದಿಪೆ ತುಳಿ ಆಯ್ನೆ ಫೋನ್ ಮಾಡಿ ಬರಂತೀನಿ ಹಲೋ ಓಲಮ್ಲೇರ್ ಗೋಸ್ವಾಮಿ ಯಾನ್ ಮೂಲ ಕೊಡ್ಲ ಇನಿ ಇಲ್ಲಾಡು ರಾತ್ರಿಗೆ ಏರ್ಲಾಕೇರು ಬೋರಾಪುಡು ಒಂದ್ ಎಡ್ಡೆದ ಪಿಚ್ಚರ್ ತಿಂದ ಬಾಡು ಪರಬೆ ಸಯ್ಯರೆ ಹೋತನಿ ಎಡ್ಡೆ ಪಿಚ್ಚರ್ ವಾಡೋಡಿ ಗಾರಂ ಏರೆ ಆಯ್ನ ಬರತ್ತು ಏರೆ ಬೇ ನಮ್ಮ ಮುಪ್ಪ ಇಲ್ಲದ ಚಾನಲ್ ಬೆತೆ ಪೂರ ಪಾಡ್ದು ಮುಪ್ಪ ಎಲ್ಲ ನಗಡಿಗೆ ತೊಂದುಲ್ಲಿ ರಾತ್ರಿ 12 ಗಂಟೆ ಇಡ್ಬೇಕ ಬೋರ್ ಚೆನ್ನ ಪಿಚ್ಚರ್ ಪೂರ ಪಾಡ್ನು ಒಂಜಿ ಮೇಲೆ ರಾತ್ರಿಗೆ ಮಿನಿ ಪಾಡ್ರೆ ಸೀಡಿ ದಿಕ್ಕಿച്ചിട്ട് ಮತ್ತೆ ಅದಾಲ್ಪುಂಡು ಗೊತ್ತುಂಡೆ ಉಮ್ಮಿನ ಅಂಗಿ ಕುಂಟು ಮಾತದು ಮಂಡೆ ಕೊಂಚ ಟೋಪ್ ಅಂದೀದು ಕೆಮರದ ಎದುರು ಬೆರಿ ತೋಚದ್ ನಲ್ಪುಣಿ
ಒಡೆ ಪೋಪೆ ಅಂದ ಕಾರನ್ ತೇಪುನು ಇನ್ನ ಲೈಟ್ ಕಂಬ ನಾಯಿ ಬಾಡಿಗೆ ಆಯ್ಪುನ ಬೇ ಮೇ ಮೂಜಿ ಕಾಸ್ತೆ ಇಂಚಿನ ಪೊರ್ಚನ್ನ ಪಿಕ್ಚರ್ ಪಾಡಬಾರ್ದೆ పోయి తింగుడు నమ్మూరుడు ఎన్పోస్తాడు మూజి పరపులు పెట్టి తిరుగుతుంది హలో అందా టీవీ బరుందా కొంచెం కొంచెం తూపాను దాదా విషయ దాదా ಅದು ಇಂಡಿಯಾ ಆಸ್ಟ್ರೇಲಿಯಾ ಮ್ಯಾಚ್ ಟಿವಿ ಬರುಂದುಂಡು ಎಂಕೊಂಜಿ ನಿನ್ನ ಬೆಟ್ಟು ಬಾಡಿನ ಟ್ರಿಕ್ಸ್ ಹೆಂಗ್ ಹೊರಗಲ್ಬೋದು ಹೆಂಗ್ ಹೊರ ಬಂದ್ಗೂರು ಅದು ಹೆಂಗದಲ್ಲ ನಿಂಡ ಬೆಟ್ಟು ಬಾರ್ದು ಮಲ್ಲ ಜನ ಓಡೊಂದಿಚ್ಚಿ ನಿಕ್ ಕಲ್ಪುಡು ಪನ್ಪಿನ ಆಸೆ ಉಂಡು ಐಕೋಸ್ಕರ ಬೋಡೆ ಅನ್ ರಿಸ್ಕ್ ತೊಂದ್ರೆ ತಯಾರು ಆಂಡ ಇನಿ ನಿನ್ನ ಬೆಟ್ಟಿಂಗ್ ಚಾಟೋಣ ಯಾನ್ ಬೀರ್ಪೇದು ಇನ್ನೇ ಕಾಯ್ದು ಪಾಡ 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 ನೆಕ್ಸ್ಟ್ ಬಾಲ್ಗೆ 6 ಬೋಪುನು పోపు జింద్యాన్ యా పోపును పోపు జింద్యాన్ దా ఐనుదు తాగందా ఐనుదు మొత్తం అయ్యో నీకు ఆయన సావస బొచ్చి మా ఈ మన్బ కుల్లే ఈర్ ముజి అంటే ప్లేట్ పోపు నా ఈర్ పోలే ఏ ఆన చోట తుకో ఇన్ని those he could well be off and running down the track. Good connection from Matthew Hayden and that has gone for 6 runs. ఏ కుడారా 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 ఏ నిండదల కాస్కెతుంది ఎంగదల మల్ల జన ఓడొందిచ్చి ಅಣ್ಣ ನೀಗ ಕಲ್ಪೊಡ ಬಂದ್ಬಿಟ್ಟು ಆಸೆ ಉಂಡು ಐಕೋಸ್ಕರ ಕುಡೋರ ಓಪನ್ ರೇಸ್ಗೆ ತೊನ್ನು ನೆಕ್ಸ್ಟ್ ಬಾಲ್ ನೋ ಬಾಲ್ ಪಾಡು ಜನ್ಯ ಪಾಡು ಪಾಡು ಜನ್ ನಾ ವಾಚಿ ನಾ ಪತೋನು ವಾಚಿ ಅಯ್ಯೋ ಕೊಚ್ಚಿ ಮಾರಯ್ಯ ಮಡಗಲೇ ಊರಾಯ ಮಲ್ಲಕಾರ ఆయన ಕೋಡಿ ಮಾಟ ಸ್ವಾಮಿ ಅಲೆ ತಿಗ ಪಾರಿ ತಿನ್ನ ಚಾಟೋನು ಮಗ Big shots, made 26 and 19. Well, that's a short delivery. I think it's a no ball. Surely, yes, no ball called to the Indian. ಕುಡಾರ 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 ನಿನ್ನ ಪುರ ವಾಚಿ ಪುರಗಿತ್ತು ನಿಂಗೆ ಮಲ್ಲ ಜನ ಅವರಜ್ಜಿ ನೀಕು ಕಲ್ಪೊಡು ಪಂಪಿನ ಕುಡಲ ಛಲ ಉಂಡು ಐಕೋಸ್ಕರ ಕುಡ ಓಪನ್ ರೇಸ್ಗೆ ತೊನ್ವೆ ಅಂತ ಈ ಓವರ್ ಮುಗಿ ಕೂಡ್ಲೆ ವಾಷಿಂಗ್ ಪೌಡರ್ ನಿರ್ಮಾ 30 days ವರ್ಪು ವಾಷಿಂಗ್ ಪೌಡರ್ ನಿರ್ಮಾತ ಎಡ್ವರ್ಟೈಸ್ಗೆ ಬೆಟ್ಟಿಂಗ್ ಅಮ್ಮೆ ಮಗ ಅಲಕ್ಕ ಪೋಯ ಪೂಜಿದು ಕಟ್ಟುತ್ತೆ ಫರ್ಸ್ ಇಲ್ಲಿ ಬದುಕು ಪೂರ ಮಾಡ್ದು ಕೊರೋಡು ಮಗ ಇರ್ ಪೋಪರ ಅಂತ ಪಾತ್ರ ನೂ ಕೊಡ ಇರೇನು ಒಳ್ಳೆ ಇರ್ ಪಕ್ಕಡ ಇರ್ ಎಂತ ಪೋಪನ ಇದು ಲಗಲಿ ಇತ್ತೆಂದನ ಚಾಟೋನು ಪೂರ ಮಾರೋಡು ಮಗ ಪೂರ ಡೌದಿ ಶುರು ವಾಚಿ ನಿನ್ನ ಚಾಟ ಬ್ಯಾಟಿಂಗ್ washing powder nirma thoda sa powder aur jhaag dheer sara hima rekha jaya aur sushma sabki pasand nirma ಎನ್ನ ಲೈಫ್ ಡೇ ಈತ್ ಬುಲೆದು ವಾಷಿಂಗ್ ಪೌಡರ್ ನಿರ್ಮಾದ ಪೊಣ್ಣ ಅಂತೂತು ಜಾ ಒಂದು ಕುಂಟರ್ದಿನ ಪೌಡರ್ ಹತ್ತು ಬಾಜನ್ ದೆಕ್ಕುನ ಪೌಡರ್ ನೀಕ್ಯಾನ್ ಬೊಚ್ಚಿ ಬೊಚ್ಚಿ ಬಂದೆ ಕೇಳ ನನ್ನ ಈ ನಮಗಿಲ್ಲೇ ಅತ್ತ 6 ಫೋನು ನೋ ಬಾಲ್ ಫೋನ್ ಪೂರಾಯ ಬಲ್ಲಕನೆ ಬರ್ತನೆ ಕಡೆಗೆ ನಿರ್ಮದ ಅಡ್ವರ್ಟೈಸ್ ಲಾಯ ಬಲ್ಲಕ ಬರ್ತನತೆ ಈ ಎಂಜಿನನೇ ಬಲ್ಲೆ ಆಯನ ಜಡ್ಜ್ಮೆಂಟ್ ಅಂದು ಮಾತ್ರ ఆయన ఇచ్చిన కర్మద జడ్జ్మెంట్ ఈ తూతిన ఇత్తే ఉంది ఇప్పుడు లైవ్ మ్యాచ్ ఒక కోడ వచ్చిన మ్యాచ్ ದ ಹೈಲೈಟ್ಸ್ ಅತ್ತ ಐಕೆ ಬಂದ್ಬಿನಿ ಮ್ಯಾಚ್ ತೋನಾಗ ಬದಿ ನಡುಟೇ ತೂಪಿನತ್ತು ಒಂಚೂರು ಮಿತ್ತಲ ತೋಡು ಅವಿನ ಹೈಲೈಟ್ಸ್ ರಿಪೀಟ್ ಅಲ್ಲಿ ಕಷ್ಟ ಲೈವ್ ಅದಾದ ಸಾವು ಅಲ್ಲ ಅಲ್ಲ ಬಾಂಬೆ ಕೋರಿ ಕಪ್ಪರ್ನ ಫೋನು ಆಯನೊಂಜಿ ಪಾತದ ಸೂಪ್ ಮಾಡ್ಪ್ಲೆಂಚ್ ಹಲೋ ಯಾನ್ ದಾದಾ ಅಂದ ಬರ್ಪೆ ಓಯ್ ದಾದಿ ದಾದಂಡಿ ಎನ್ನ ಅಮ್ಮಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಲ್ಪುನಗ ತರೆ ತಿರುಗಿದು ಬೋರಿಯಲ್ಗೆ ಅಲ್ಲೇನು ಆಸ್ಪತ್ರೆಗೆ ಲೆತ್ತೊಂದು ಬೋಂದಿಲ್ಲರಿಗೆ ಆಯ್ತು ಮಂಡ್ಯ ಚೆದಾಗಿ ಆಯ್ತು ಬುಲ್ತುಂಡಾಮಣ ಇದು ಆಸ್ಪತ್ರೆ ಲೆತ್ತೋದು ಪಿರಲ ತಾಡ ಡ್ಯಾನ್ಸ್ ಮಲ್ಪೋಜೇರ ಆಯ್ತು ಬುಲ್ಬುಂದಿಗೆ ಅತ್ತ ಎನ್ನ ಅಮ್ಮಿ ಡ್ಯಾನ್ಸ್ ಇಡು ಫಸ್ಟ್ ಬರುವಲ್ಲತ್ತ ಈರುಂಜಿ ವಾರೀತಿ ದಪ್ಪೆ ಅದು ಇರ್ನೇ ಎಲ್ಲೇ ಮಗಲ ಡ್ಯಾನ್ಸ್ ಇಂಟ್ರೆಸ್ಟ್ ನೊಂದು ಅಲ್ಲಿನ ಓಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಕಡಪುಡ್ದು ಇನ್ನಿಯೇ ವಿನ್ನ ಒಡು ವಿನ್ನಾಜಡಿ ಎನ್ನ ಮಗಲೇ ಅತ್ತು ಇಲ್ಲಗೆ ಬರಡ್ಚು ಬಂದ ಆ ನಮ್ಮನೆ ಪ್ರೆಷರ್ ಬಂಡ ಆ ಎಲ್ಲೇ ಬಾಲೆ ಪುರಂದ ಸೈಪುಂಡೆ ಇನಿ ಪುಟ್ಟಿನ ಬಾಲೆ ಇನಿಯಲಕ್ಕೊಂದು ಬಲ್ಪುಜಿ ಐಕ ಐತನೇ ఆయన ಅಂಚಿತನ ಟೈಮ್ ಕೊರೋಡು ಒಂಜಿ ವೇಳೆ ಇರ್ಲಕ್ಕನೆ ಆನಿ ತೆಂಡೂಲ್ಕರ್ನ ಅಮ್ಮೇರು ಸುರುತ 11 ಮ್ಯಾಚ್ ಸಿಂಗಲ್ ಡಿಜಿಟೆಡ್ ಔಟ್ ಅವನಾಗ ಈ ಎನ್ನ ಮಗನೇ ಹತ್ತು ಬಂದ್ಪುಂಡ ಇನಿ ಭಾರತ ರತ್ನ ಮಲಮಲ್ಲ ಪ್ರಶಸ್ತಿನ ಗೆತ್ತೊಂದ್ರೆ ಆತುವೆ ಆಟದೆ
ನಮ್ಮ ಹಿಂದಿ ಫಿಲ್ಮ್ ಆಕ್ಟರ್ ಅಮಿತಾಬ್ ಬಚ್ಚನ್ ಆಜೆಡ್ದು 7 ಪಿಕ್ಚರ್ ಸಾಲ ಅದು ಸೋಪನಗ ಇಲ್ಲದ ಗುಲಿ ಇಲ್ಲಗೆ ಬೊರಡ್ಚಿ ಬಂದ್ಪುಂಡ ಇನ್ನು ಪದ್ಮ ವಿಭೂಷಣದ ಚಿತ್ರ ಮಲಮಲ್ಲ ಪ್ರಶಸ್ತಿಗೆ ತಂದ್ರೆ ಆತುವೆ ಒಂಜಿ ವಿಷಯವನ್ನು ಯಾಪಲ ನೆನಪದಿಲ್ಲ ಜೋಕ್ಲೇನ್ ಲೈಫ್ ಗೆಂದರೆಗೆ ಮಾತ್ರ ವರ ಸೋಪರ್ಲ ಕಲ್ಪೋಡು ಆ ಸೋಪನಗ ತಿಕ್ಕುನ ಚಿತ್ರ ಪಾಠ ಅಗಲ ಜೀವನದ ದುಂಬರ್ಪಿನ ಪ್ರಚಂಡ ಗೆಲುವು ಪೂರ ಕಾಪುಣ ಬಂದ್ಪುನೇನು ನಮ್ಮ ಯಾಪಲ ನೆನಪದಿಲ್ಲ